ಕೇರಳಡ್ ಇನಿ ಓಣಂ ಪರ್ಬ ಆಚರಿಸೊಂದುಲ್ಲೆರ್. ಈ ಪರ್ಬಗ್ ಕೇರಳದ ಮಾತಾ ಇಲ್ಲಲ್ ಪೂರ್ಟು ರಂಗೋಲಿ ಪಾಡುವೆರ್. ಅವು ಮಾತ ಆದ್ ಮಧ್ಯಾಹ್ನ ಓಣಂ ಸದ್ಯ. ಓಣಂ ಸದ್ಯ ಪಂಡ ಪರ್ಬದ ಮಧ್ಯಾಹ್ನದ ವನಸ್. ಬಲೆ ತೂಕ ಓಣಂ ಸದ್ಯಗ್ ದಾದಮಾತ ಸ್ಪೆಷಲ್ ಉಂಡು. ದಾದಮಾತ ಐಟಮ್ ಬಲಸುವಿರುಂದು. ಇಂದು ಪುಲಿ ಇಂಜಿ, ತೆಕ್ಕರ್ಪೆ ಚಲ್ಲಿ, ಬೀಟ್ರೂಟ್ ಪಚ್ಚಡಿ, ದರಪಿರೆ ಉಪ್ಪು ಕರಿ, ಪೈನಾಪಲ್ ದ ಗಸಿ, ವಾವ್, ವೈಟ್ ರೈಸ್, ಅವಿಲ್, ಪಪ್ಪಡ, ಒಂಜಿ ಸಾರ್. ಇಂದು ಆದ್ ರಡ್ನೆ ವನಸ್ಗ್ ದಾದ ಬರ್ಪುಣ ತೂಕ ವೈಟ್ ರೈಸ್, ವಾವ್ ಸಾಂಬಾರ್, ರಡ್ನೆ ವನಸ್ ಆದ್ ಕಡ್ಲೆ ಬೇಳೆದ ಪಾಯಸ, ಹೋಳಿಗೆ, ಪಾಯಸ ಆದ್ ದಾದ ಬರ್ಪುಣ ತೂಕಂದಾನ ಕದಲಿದ ಪರಂದು, ಚಿಪ್ಸ್. ಇಂದು ಕೇರಳ ಓಣಂ ಸದ್ಯದ ಐಟಮ್ಸ್.